ಯೇಸು ದೇವರನ ನಾಮಡು ಮಾತೆರೆಗಳ ಪ್ರೀತಿ ಬೊಕ್ಕ ಆಧಾರದ ಸೊಮ್ಮೆಲು ಮತ್ತಾಯ ಬರೆತ 15ನೇ ಸಂಧಿ ವಾಕ್ಯಲು 1-14 ಮುಟ್ಟ ಅಪ್ಪಗ ಯೆರೂಸಲೇಮ್ ಹಿಡಿದು ಪರಿಸೇರ್ಲ ಶಾಸ್ತ್ರಿಲಿಲ್ಲ ಯೇಸು ಕೈತಡೆ ಬತ್ತದು ನಿನ್ನ ಶಿಷ್ಯರು ಹಿರಿಯಡಿದು ಬೈದಿನ ಕಟ್ಟಲದ ಸಂಪ್ರದಾಯನ ದಾಯಿಗೆ ಮೀರುವೇರು ಅಕ್ಲು ಕೈದೆಕ್ಕಂದೆ ತಿನಿಸು ದೆತ್ತೇನುವೇರತ ಯೇಸು ಉತ್ತರ ಕೊರದು ಅಕ್ಲೆಡ ನಿಕುಲುಲ ಸಂಪ್ರದಾಯಗಾದು ದೇವರನ ಅಪ್ಪನನ್ನು ದಾಯಿಗೆ ಮೀರುವರು ಎಂಚ ಅಂದಾಂಡ ಅಪ್ಪೆನ್ಲ ಅಮ್ಮೆರ್ನಲ್ಲ ಸನ್ಮಾನ ಮಲ್ಪುಲೆ ಅಮ್ಮೆರನಾವಡು ಅಪ್ಪೆನಾವಡು ದೂಸಿನಾಯಗು ಮರಣದಂಡನೆ ಆವುಡು ಪಣದು ದೇವರೇ ಪಣ್ತೆ ಆಂಡ ನಿಕುಲು ಏರಾಂಡಲ ಅಮ್ಮೆರನಾವಡು ಅಪ್ಪೆನಾವಡು ತೂದು ಯಾನು ನಿಕ್ಲೆನ್ನು ತಾಂಕೆರೆಗಾದು ಕೊರೋಡು ನಾಯನೇನು ದೇವರಿಗೆ ಕಾಣಿಗೆ ಪಂದು ದೀತೆ ಪಂಡ ಪಂಡಡ ಆಯೆ ತನ್ನ ಅಪ್ಪೆನ್ಲ ಅಮ್ಮೆರನಲ್ಲ ಸನ್ಮಾನ ಮಲ್ಪುನ ಅಗತ್ಯ ಇಜ್ಜಿ ಪಂದು ಪನ್ಪೇರು ಇಂಚ ನಿಖಲ್ನ ಸಂಪ್ರದಾಯದಲ್ಲಿಡಿದು ದೇವರೇ ಅಪ್ಪನೇನು ಅರ್ಥಾಂದಿದ್ದ ಲೆಕ್ಕ ಮಲ್ತದಾರು ಕಪ್ಪಟಿಲೆ ನಿಕ್ಲೆ ಸಂಗತಿಟ್ಟು ಯಸಾಯ ಸರಿಯಾದ ಪ್ರವಾದನೆ ಮಲ್ತಿದೆ ಆಯೆ ಬರತಿನ ದಾನಿಂದಾಂಡ ಈ ಜನಕುಲು ಪಾತಿರಡು ಎನ್ನನ್ನು ಸನ್ಮಾನ ಮಲ್ಪುವೇರು ಆಂಡ ಅಕಲಿನ ಮನಸ್ಸು ಎನ್ನಡದು ದೂರ ಆದುಂಡು ಅಕಲು ನರಮಾಣಿಲು ಮಲ್ತಿ ಸಂಪ್ರದಾಯನು ದೇವರಿನ ಅಪ್ಪನೆ ಪಂದು ಕಲ್ಪವನ್ನು ಹಿಡಿದು ಎಂಕ್ ಭಕ್ತಿ ದೋಜಾನೋನು ಪೊಕ್ಕಡೆ ಆಯ್ದು ಬೊಕ್ಕ ಯೇಸು ಜನಕಲಿನ ಗುಂಪುನು ಕೈತಡೆ ಲೆತ್ತದು ಅಕ್ಲೆಡ ಕೆಬಿ ಕೊರದಕೇನ್ಲೆ ಅರ್ಥ ಮಲ್ತೊನ್ಲೆ ಬಾಯಿದ ಉಲೈ ಪೋಪಿನವು ನರಮಾಣಿನನು ಅಶುದ್ಧ ಮಲ್ಪುಜಿ ಬಾಯಿದ ಉಲಾಯ್ಡಿದು ಪಿದೈ ಬರ್ಪಿನವೇ ನರಮಾಣಿನ ಅಶುದ್ಧ ಮಲ್ಪುನು ಪಂದು ಪಂಡೇರು ಅಪಗ ಶಿಷ್ಯರು ಬತ್ತದು ಆರೆಡ ಪರಿಸೇರು ಈ ಪಾತೆರನ್ನು ಕೇಂದು ಬೇಜಾರ ಆತೇರು ಪಂದು ಇರೆಗೆ ಗೊತ್ತಾಂಡ ಪಂದು ಕೇಂಡೇರು ಐಕೆ ಯೇಸು ಪರಲೋಕಡುಪ್ಪು ಎನ್ನ ಅಮ್ಮೆರು ನಡಂದೆ ಉಪ್ಪುನ ದೈಕ್ಲೆನು ಬೂರುಡ್ದೆ ಪೊರ್ತುದು ದಕ್ಕುವೆ ಅಕ್ಲೆ ಪಾತೆರನ್ನು ಬುಡ್ಲೆ ತನ್ಕುಲೆ ಕುರುಡೇರು ಬೊಕ್ಕೊರಿಯಗೆ ಸಾದಿ ತೋಪಾಯರೆ ಪೋಪೇರು ಕುರುಡೆಗೆ ಸಾದಿ ತೋಪಾಯಂಡ ಅಕ್ಲೆ ಇರುವೆರ್ಲ ತೋಡುಡು ಬೂರುವೇರು ಪಂಡೇರು ಆಮೇನ್. ಪ್ರಿಯರೇ, ಇನ್ನಿತ ಒಂಜನೇ ವಾಚನೋಡು ಪ್ರವಾದಿ ಯೆರೆಮೀಯ 30ನೇ ಸಂದಿಡು ದೇವರು ಯೆರೆಮೀಯ ಪ್ರವಾದಿ ಮುಖಾಂತರ ಜೆರುಸಲೇಮ್ ಜನಕುಲೆಗ್ ಇಂಚ ಪಂಡೇರು ನಿಖಲು ದಾಯೆ ನಿಖಲ್ನ ರೋಗ ಗಾಯಲು ಗುಣ ಅವೊಂದಿಜ್ಜಿ ಪಂಡದು ಅರೆಬಾಯಿ ದಿವೊಂದುಲ್ಲಾರು ಒಂದು ಮಾತ ದಾಯಗ ಅವನುಂಡು ಪಂಡ ನಿಖಲ್ನ ಅಪರಾಧ ಹೆಚ್ಚಾತಂಡು ಬೊಕ್ಕ ಪಾಪಲು ಜಾಸ್ತಿ ಆತಂಡು ಈ ಪಾಪದ ಜೀವನಡ್ದು ಪಿದಾಯಿ ಬಲೆ ಅಪಗ ನಿಖಲಿನ ಮಾತ ರೋಗಲು ಗಾಯಲು ಗುಣ ಆಪುಂಡು ಪಂಡು ಜಾಗ್ರತ ಪಾತೆರ ಪನಂದುಲ್ಲೇರು ಒಂದೇ ಪಾತೆರ ಇನಿ ಇಂಕ್ಲೆಗ್ಲ ಅನ್ವಯಿಸುಂಡು. ಪ್ರಿಯರೇ, ಇನ್ನಿತ 2ನೇ ವಾಚನಡು ಪರಿಸೇರಿಲ ಶಾಸ್ತ್ರಿಲ ಯೇಸು ದೇವರಡ ದಾಯಿಗೆ ಇರಿನ ಶಿಷ್ಯರು ಹಿರಿಯಡಿದು ಬೈದಿನ ಕಟ್ಟಲ ಸಂಪ್ರದಾಯನ ದಾಯಿಗೆ ಮೀರುವೇರು ಅಕ್ಲು ಕೈದೆಕ್ಕಂದೆ ತಿನಿಸು ದಿತ್ತೇನುವೇರತ ಅಪಗ ಯೇಸು ದೇವರು ಅಕ್ಲೆಗ್ ನಿಖಲು ಪಿದೈದ ಮಾತ ಸಂಪ್ರದಾಯ ಮಲ್ಪುವರು ಆಂಡ ನಿಖಲ್ನ ಉಲಾಯಿ ಉಪ್ಪುನ ಪಾಪದ ಜೀವನವನ್ನು ಸಮ ಮಲ್ಪರೆ ಆಪುಜಿ ಅಂಚನೆ ಯೇಸು ಮಾರ್ಕೆರನ ಸುವಾರ್ತೆ ಸಂಧಿ 7ನೇ ವಾಕ್ಯ 13 ಅಂಚಾಂಡಿದ ನಿಖಲು ಕಲ್ಪವೊಂದು ಬತ್ತಿನ ಸಂಪ್ರದಾಯದೊಡ್ದು ದೇವರ ಪಾತೆರನು ಅರ್ಥಾಂದಿದ್ದ ಲೆಕ್ಕ ಮಲ್ತದಾರು ಅಂಚನೆ ನಿಖಲು ಇಂಚಿತ್ತಿ ಏತೋ ಕಾರ್ಯలను ಮಲ್ತೊಂದು ಉಲ್ಲಾರು ಪಂದು ಪಂಡೇರು. ಪ್ರಿಯರೇ, ಎಂಕೊಂಜಿ ಆತನ ಘಟನೆಯನ್ನು ಪಟ್ಟಣರೆ ಆಸೆ ಆವೊಂದುಂಡು ಕೆಲವು ದಿನದ ದುಂಬು ಎಂಕಲ ಒಂಜಿ ಸಿಸ್ಟರು ಒಂಜಿ ಊರುಗು ಪೋದಿತ್ತೇರು
ಅಲ್ಪ ಒಂಜಿ ಕಾರ್ಯಕ್ರಮಕ್ಕೆ ಆರೇನು ಲೆತ್ತಿತ್ತೇರು. ಅಂಚನೆ ಆ ಕಾರ್ಯಕ್ರಮಕ್ಕೆ ಆರು ಆ ದಿನದ ದಾದ ಬೋಡಿತ್ತಿಂಡೋ ಅವಕ್ಕೆ ಸರಿಯಾದ ಯೇಸು ದೇವರನ್ನ ಕೆಲ ವಾಕ್ಯಗಳನ್ನು ಬತ್ತಿನ ಜನಗಳೊಟ್ಟಿಗೆ ಪಟ್ಟದು ಬತ್ತೇರು. ಆರು ಪಿರ ಬ್ಯಾಂಗ್ಳೂರಿಗೂ ಪಿರ ಬತ್ತದ ಬೊಕ್ಕ ಆ ಊರದ ಚರ್ಚಿನ ಜನಕುಲಿನ ಮಾತೆಲ್ಲ ಅವಿತ ಬೆಗ್ಗೆನೆ ಪಾತೆರ ಸುರಾಂಡ್ ಅವು ಪುಂಜವು ಏರು ಆರೆ ಎಂಚ ದೇವರಿನ ವಾಕ್ಯలను ಪನ್ಪುನ ಪಂದು ಬೊಕ್ಕ ಕೆಲವರು ಆ ಸಿಸ್ಟರ್ನ ಕುಟುಂಬದೊಟ್ಟಿಗೆ ತರಕಾರಲ ಮಲ್ತೇರು. ಒಂದು ಪುರ ಎಂಚ ಯೇಸು ದೇವರಿಗೆ ಆರನ ಊರೆಡೆ ಅಕ್ಲ ಜನಕಲು ಆರನ ಬಗ್ಗೆ ಎಂಚ ಪಾತೆರನರೆ ಅಂಚನೆ ಪ್ರಿಯರೇ ಆಂಡ ಆ ದಿನ ಸಿಸ್ಟರು ಪಟೊಂದಿನ ಯೇಸು ದೇವರನ ವಾಕ್ಯలను ಏರು ಸ್ವೀಕಾರ ಮಲ್ತೆರ ಅಕ್ಲೆಗ್ ಅಕ್ಲನ ಪಾಪದ ಪರಿಸ್ಥಿತಿ ಗೊತ್ತಾಂಡು ಇಂಚ ಏಪಲ ಎಂಕಲು ಯೇಸುನ ವಾಕ್ಯలను ಕೇಂದಲ ಇಜ್ಜ ಬೊಕ್ಕ ಕೆಲವರು ಆ ಸಿಸ್ಟರ್ನ ಮುಖಾಂತರ ಪ್ರಾರ್ಥನೆಲ್ಲ ಮಲ್ತೋನಿಯರು ಅಂಡ ಏರು ಪರಿಸಾಯರ ಲೆಕ್ಕ ಶಾಸ್ತ್ರೀಯದ ಮನೋಭಾವ ಇತ್ತಿನಕಲು ಸಿಸ್ಟರ್ನ ವಿರುದ್ಧ ಪಂಡ ನಿಕ್ಲೆಗ್ ಒಂತೆ ಆಳವಾದ ಪನ್ಪುನಾಂಡ ಯೇಸು ದೇವರನ ವಾಕ್ಯದ ವಿರುದ್ಧ ಪಾತೆರಂಡು ಉಲ್ಲೇರು ಮಲ್ಲ ಇಜ್ಜಿ ಯೇಸು ದೇವರು ಅಕ್ಲೇನು ಕ್ಷಮೆ ಮಲ್ಪಾಡು. ಪ್ರಿಯರೇ ಅಂಚಾದ ಕೇನುನ ಪ್ರತಿಯೊಂಜಿ ದೇವರಿನ ವಾಕ್ಯలను ಸರಿಯಾದ ಅರ್ಥ ಮತ್ತೊಲ್ಲೆ ಬೊಕ್ಕ ಅವೇಕಾದ ಪವಿತ್ರಾತ್ಮ ದೇವರಡ್ಲ ನಟೊನ್ಲೆ ಬೊಕ್ಕ ಏಕೈಕ ದೇವರಾದ ಯೇಸುನ ವಾಕ್ಯಗಳನ್ನು ನಿತ್ಯ ಜೀವಗಾದ ಆಶ್ರಯ ಮಲ್ಪೋರ ಅತ್ ಪರಿಸಯರ್ ಶಾಸ್ತ್ರಿ ಯಾಜಕರ ಲೆಕ್ಕ ಸಂಪ್ರದಾಯ ಪರ್ಬ ಗಮ್ಮತ್ ಮಲ್ತೊಂದು ಕುರುಡೆರ ಲೆಕ್ಕ ಆಲಾದ ನರಕಗ್ ಪೋಪರ ಇತ್ತೆ ನಿರ್ಧಾರ ಎನ್ನಲ ಬೊಕ್ಕ ನಿಕ್ಲೆನಲ ಸೊಮ್ಮೆಲು.